ತುಳುನಾಡ ಬಂಧುಗಳಿಗೆ ಮಾತರೆಗಳ ನಮಸ್ಕಾರ. ಈ ಬಸದಿದ ಪುದರು ವಾರಂಗ ಕೆರೆ ಬಸದಿ ಪಲ್ಲೆ ನಮ್ಮ ಈ ಅಡೆ ಪೋಡಾಂಡ ದೋಣಿ ವಿಹಾರಡು ಪೋರೆ ಪೋಡು ದೋಣಿದ ಮುಖಾಂತರದೇ ಪೋಲಿನಿಗೆ ದೋಣಿ ಮೀನಿ ರಾಸಿಲ್ಲ ಮೀನು ಮಸ್ತ್ ಮೀನಿಲ್ಲ. ಕಾರ್ಕಳದ ಜೈನ ಬಸದಿಡ್ ಮಸ್ತ್ ಪ್ರಾಮುಖ್ಯ ಪಡೆದಿನ ಬಸದಿ ವಾರಂಗ ಕೆರೆ ಬಸದಿ. ವಾರಂಗ ಪನ್ಪಿನ ಗ್ರಾಮ ಕಾರ್ಕಳದ್ದು 24 ಕಿಲೋಮೀಟರ್ ಉಲಾಯ್ಡುಂಡು. ದುಂಬು ಜೈನರ್ನ ಕಾಲಡು ವಾರಂಗ ಪನ್ಪಿನ ರಾಜೆ ಈ ಜೈನ ಬಸದಿನ ನಿರ್ಮಾಣ ಮಲ್ದಿತ್ತೆ. 11 ಎಕರೆ ಒಂಜಿ ಕೆರೆದ ಮಿಡ್ಲಡ್ ಈ ದೇವಸ್ಥಾನ ಮಲ್ದಿರು. ಈ ದೇವಸ್ಥಾನ ಪೋಡ ಅಂಡ ನಮ್ಮ ಓಡೋಡೆ ಪೋಡ ಹಾಪುಂಡು. ಓಡೋಡು ಪೋನಾಗ ಈ ಕೆರೆತ ಪುನಃ ಮೀನುಲು ಪೂರ ನಮ್ಮ ತೋಲಿ ಮೀನುಲು ಪೂರ ಮಸ್ತ್ ಮೀನುಲು ಉಳ್ಳ. ಈ ಮೀನುಲು ನಮ್ಮ ಅರಿ ಕುಡು ಮಾತ ಪಾಡೋಲಿ. दोन मिनट पोरे राहिला आणि मग खास तारा घेतो नाही पोली. ಈ ದೇವಸ್ಥಾನದ ಸುತ್ತ ನನಗೆ ಧ್ವಜಬಾರಲ್ಲ. ಈ ದೇವಸ್ಥಾನದ 4 ದಿಕ್ಕುಗಳ ದ್ವಾರ ಉಂಟು. ಈ ದೇವಸ್ಥಾನದ ಒಂಜಿ ಗೋವೆಲ್ಲ ಉಂಟು. ಈ ಗೋವೆಲ್ದ ನೀರು ದೇವೇರ್ನ ಅಭಿಷೇಕ ಪೂರ ಯೂಸ್ ಮಲ್ಪೇರು.
ಈ ದೇವಸ್ಥಾನಡು ಪಾರ್ಶ್ವನಾಥ, ನೇಮಿನಾಥ, ಶಾಂತಿನಾಥ ಅಂಚನೆ ಅನಂತನಾಥ, ಪದ್ಮನಾಥ ದೇವರನ್ನು ಸ್ಥಾಪನೆ ಮಲ್ದೇರು. ಈ ದೇವಸ್ಥಾನಡು ಡೈಲಿ ಮೂಜು ಪುರ್ತು ಪೂಜೆ ಮಲ್ಪುವೆರು. ಈ ದೇವಸ್ಥಾನಡು ಅರಿಬಕ ಕುಡಿತ ಸೇವೆಯನ್ನು ಕೊರೊಲಿ ಅಂಚನೆ ಆ ಅರಿವದ ಕುಡಿನು ಬಕ ನಮ್ಮ ಕೆರೆಟುಪ್ಪುನ ಮೀನುಗಳಿಗೆ ಕೊರೊಲಿ. ಈ ದೇವಸ್ಥಾನಡು ನಾಗದೇವನಲ ಗುಡಿ ಉಂಟು. ಅಂಚನೆ ಈ ಮುಲ್ಪ ಕೆರೆತ ಉಪ್ಪುನ ಮೀನುಗಳಿಗೆ ನಮ್ಮ ಅರಿ ಕುಡು ಪುರ ಪಾಡೋಲಿ. ಈ ಮೀನಿನ ತೋರೆಗೆ ಒಂಜಿ ಬಾರಿ ಖುಷಿ. ಈ ಮೀನಿನ ಏರ್ಲ ಪತ್ತುಜೇರು ಒಂದು ದೇವರನ ಮೀನೆಂದೇ ಪ್ರಸಿದ್ಧಿ ಆತುಂಡು. ಈತ ಕಡೆಗೆ ಪೋಯಿನ ಅಲ್ಲಿ ವರಂಗ ಕೆರೆ ಅಲ್ಪನೆ ಅವು ಬಕ ಸೀದಾ ಇಂಚು ಬರ್ತದೆ ಮೂಲ್ಪ ನೇಮಿನಾಥ ಸ್ವಾಮಿ ಬಸದಿ ಉಂಡು ಮೂಲು. ಬಲೆ ನಮ್ಮ ಈ ದೇವಸ್ಥಾನದ ಹುಲೆ ಮರ್ಗಿಲು ಪೋಯಿ ಈ ದೇವಸ್ಥಾನಡು ಎದುರುಮುಖ ಒಂಜೆ ಬಾಗಿಲ್ಪುನು. ಈ ಬಸದಿನ ಕಲ್ಲಡೆ ನಿರ್ಮಾಣ ಮಲ್ದಿರು. ಈ ಬಸದಿ 1200 ವರ್ಷದ ಪಿರಕದ ಬಸದಿ. ಈ ಜೈನ ಬಸದಿಡು ಗೋಡೆಡು ಅಥವಾ ಕಂಬಡು ಮಸ್ತ್ ಕೆತ್ತಲೆಯನ್ನು ಪುರ ಮಲ್ದೇರು. ಭಾರಿ ಶೋಕದ ಕೆತ್ತನೆ. ಅಂಚನೆ ದೇವಸ್ಥಾನದ ಎದುರುಡು ರಡ್ಡು ಆನೆದ ಮೂರ್ತಿನ ಕಲ್ಲಡು ಕೆತ್ತಿದೇರು. ದೇವಸ್ಥಾನದ ಎದುರುಡು ಒಂಜಿ ಧ್ವಜಸ್ತಂಭಲುಂಡು. ಈ ನಮ್ಮ ಪರಶುರಾಮ ತುಳುನಾಡದ ಕಲ್ಚರ್ ಅಂಚನೆ ಮುಲ್ತ ಟ್ರಾವೆಲ್ ಅಂಚನೆ ನಮ್ಮ ಒಣಸ್ ಫುಡ್ದ ಬಗ್ಗೆದ ವಿಡಿಯೋನ ಪಾಡೊಂದುಪ್ಪೆ. ಅಂಚನೆ ನನ್ನ ವೀಡಿಯೋಗೂ ಕಮೆಂಟ್ಸ್ಲ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ.